ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನಿತ ಮಲ್ಲ ಸುದ್ದಿಲು ಒಡಿಪು ಶೀರೂರು ಮಠಕ್ಕೂ ಪ್ರಾಯಭರ್ತಿ ಆವಂದಿನ ಮಾಣಿ ಪೀಠದ ಅಧಿಪತಿ 80 ವರ್ಷದ ಮಠ ಸಂಪ್ರದಾಯ ನಡುಕು ಕೋರ್ಟ್ ಪೊಗ್ಗುಜಿ ಸಾರ್ವಜನಿಕ ಎಡ್ಡೆಪ್ಪುದ ಅರ್ಜಿನ ದೆತ್ತುಪಾಡ್ನ ಕೋರ್ಟ್ ಸಿದ್ದರಾಮಯ್ಯರೇವರಿ ಮಲ್ಲ ಭಯೋತ್ಪಾದಕ ನಾಂದು ಎಂಕು ತೋಜುಂಡು ನಳಿನ್ ಕುಮಾರ್ ಕಟೀಲ್ ಸಿದ್ದರಾಮಯ್ಯರು ಸೀದಾ ಪಾತೆರುವೆರು ಸುರತ್ಕಲ್ಲು ನಡತಿನವು ಭಯೋತ್ಪಾದನೆ ಅತ್ತ ಹರೀಶ್ ಕುಮಾರ್ ಪದ್ರಾಡ್ 13 ಗ್ರಾಂ ವಜನದ ನೇತ್ರೋ ಜಂಬೂ ಒಂಜಿ ಗೋಂಕದ ಪೊಸಬಿದೆ ಪುತ್ತೂರು ರಾಷ್ಟ್ರೀಯ ಗೇರು ಸಂಶೋಧನಾಲಯದ ಮಲ್ಲ ಸಾಧನೆ ಥವಾಲತ್ರಯ ಚೈನಾ ಕಾಶಿ ಟ್ರಸ್ಟ್ ಬೊಕ್ಕ ಬೆದ್ರದ ಶ್ರೀ ಜೈನ ಮಠದ ನಿಲಿಟ್ಟು ಸಾರಕಂಬದ ಬಸದಿಡು ವಿಶ್ವ ಪ್ರವಾಸೋದ್ಯಮ ದಿನಾಚರಣೆ ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನ ಬೊಕ್ಕ ಕುಡ್ಲದ ಮಕ್ಕಿ ಮನೆ ಕಲಾವೃಂದದ ಸಾಂಸ್ಕೃತಿಕ ವೈಭವ. ವಾರ್ತೆದ ವಿವರ. ಒಡಿಪು ಶಿರೂರು ಮಠಕ್ಕೂ ಪ್ರಾಯಭರ್ತಿ ಆವಂದಿನ ಆಣನು ಪೀಠದ ಅಧಿಪತಿಯಾದ ಅಜತಿನೇಕ ಪ್ರಶ್ನೆ ಮಲ್ತದ ಕೊರ್ತಿನ ಸಾರ್ವಜನಿಕ ಎಡ್ಡೆಪ್ಪುದ ಅರ್ಜಿನ ಕರ್ನಾಟಕ ಹೈಕೋರ್ಟ್ ದೆತ್ತುಪಾಡ್ದನು 80 ವರ್ಷದ ಮಠದ ಸಂಪ್ರದಾಯದ ನಡುಕು ಕೋರ್ಟ್ ಪೊಗ್ಗುಜಿಂದು ನ್ಯಾಯಪೀಠ ಪಂತನು. ಒಡಿಪು ಶೀರೂರು ಮಠಕ್ಕೂ ಪ್ರಾಯಭರ್ತಿ ಆವಂದಿನ ಆಣನು ಪೀಠದ ಅಧಿಪತಿಯಾದ ದೀನೇನು ಪ್ರಶ್ನೆ ಮಲ್ತದು ಸಂದಾದಿನ ಸಾರ್ವಜನಿಕ ಎಡ್ಡೆಪ್ಪುದ ಅರ್ಜಿನ ಕರ್ನಾಟಕ ಹೈಕೋರ್ಟ್ ದೆತ್ತುಪಾಡ್ದನು. ತತ್ಕಾಲದ ಮುಖ್ಯ ನ್ಯಾಯಮೂರ್ತಿ ಸತೀಶ್ ಚಂದ್ರ ಶರ್ಮಾ ಬೊಕ್ಕ ನ್ಯಾಯಮೂರ್ತಿ ಸಚಿನ್ ಶಂಕರ್ ಇತ್ತಿನ ಪೀಠ ಈ ಆದೇಶ ಪಿದಡ್ಪಾದನು. ಪೀಠ ಅಧಿಪತಿಲಿನ ದೀಪನ ವಿಚಾರಡು 80 ವರ್ಷಲಿಡ್ದು ನಡತು ಬತ್ತಿನ ಮಠದ ಸಂಪ್ರದಾಯಡು ಕೋರ್ಟು ನಡುಕು ಪೊಗ್ಗುಜಿಂದು ಪಂಡದು ಅರ್ಜಿನ ದೆತ್ತು ಪಾಡ್ದು ಆದೇಶ ಕೊಡ್ತುಂಡು. ಪ್ರಾಯದಿಂಜಿದಿ ಆಣನು ಶಿರೂರು ಮಠಕ್ಕೂ ಸ್ವಾಮೀಜಿಯಾದ ಅಜತಿನೇನು ಪ್ರಶ್ನೆ ಮಲ್ತದು ಲಾತವ್ಯ ಆಚಾರ್ಯ ಬೊಕ್ಕ ಬಾಕಿದಕ್ಲು ಕೊಡ್ತಿನ ಅರ್ಜಿನ ವಿಚಾರಣೆ ಮಲ್ತಿನ ಕೋರ್ಟು ತೀರ್ಪು ಗೊತ್ತು ಮಲ್ತದನು. ಮಾಜಿ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರೇ ಒರಿ ಮಲ್ಲ ಭಯೋತ್ಪಾದಕೆ ನಾಂದು ಎಂಕು ತೋಜುಡು ದಾಯ್ಪಂಡ ಅತಂತ್ರ ಸ್ಥಿತಿಟ್ಟು ಆರು ದಾನೆ ಮಾತ ಪಾತಿರೊಂದುಳ್ಳೇರು ಅರೆನವು ತಾಲಿಬಾನ್ ಸಂಸ್ಕೃತಿಯಿಂದ ಬಿಜೆಪಿ ರಾಜ್ಯ ಗುರ್ಕಾರ್ಯರು ಬೊಕ್ಕ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಂತೆರು ಕುಡ್ಲಡು ಒಪ್ಪುನಿ ಬಿಜೆಪಿ ಆಡಳಿತನ ಅತ್ತು ತಾಲಿಬಾನ್ ಆಡಳಿತನ ಅಂದು ಸಿದ್ದರಾಮಯ್ಯರು ಟ್ವಿಟ್ ಮಲ್ತಿನೇಕ ಆರು ಎದುರುತ್ತರ ಕೊಡ್ತೇರು. ಕುಡ್ಲಡು ಉಪ್ಪುನಿ ಬಿಜೆಪಿ ಆಡಳಿತನ ಅತ್ತು ತಾಲಿಬಾನ್ ಆಡಳಿತನ ಅಂದು ಟ್ವಿಟ್ ಮಲ್ತದಕ್ಕಿಂದಿನ ಮಾಜಿ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರಿಗೂ ಕುಡ್ಲಡು ಲೋಕಸಭಾ ಸದಸ್ಯರು ಬೊಕ್ಕ ರಾಜ್ಯ ಬಿಜೆಪಿ ಗುರ್ಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಜವಾಬ್ ಕೊಡ್ತಿರೋ ಮಾಧ್ಯಮಗೂ ಆರು ಪಾತಿರ್ದು ಸಿದ್ದರಾಮಯ್ಯರೇ ಒರಿ ಮಲ್ಲ ಭಯೋತ್ಪಾದಕೆ ನಾಂದು ಎಂಕು ತೋಜುಂಡು ದಾಯಪಂಡ ಅತಂತ್ರ ಸ್ಥಿತಿಟ್ಟು ಆರು ಇಂಚಿನ ಪಾತಿರ ಪನ್ನೊಂದುಳ್ಳಿರೋ ತಾಲಿಬಾನ್ ಸಂಸ್ಕೃತಿ ಅರೆನವು ಆರು ಮುಖ್ಯಮಂತ್ರಿ ಆದುಪ್ಪನಗನೆ ರಾಜ್ಯಡು ಹೆಚ್ಚ ಜನಕ್ಲಿನ ಕೇರ್ತಂಡು ಅರೆನ ಪೊರ್ತುಡು 24 ಹೆಚ್ಚ ಹಿಂದುಲಿನ ಕೇರ್ನ ಸಂಗತಿ ನಡೆತದಂಡು ಐಕೆ ಪಂಡಿನಿ ಅರೆನವು ತಾಲಿಬಾನ್ ಸಂಸ್ಕೃತಿ ಆರೇ ಭಯೋತ್ಪಾದಕೆ ಎಂದು ನಳಿನ್ ಕುಮಾರ್ ಪಂಡಿರು. ಸುರತ್ಕಲ್ಲು ಬಜರಂಗ ದಳದ ಕಾರ್ಯಕರ್ತರು ಮೆಡಿಕಲ್ ಕಾಲೇಜ್ ವಿದ್ಯಾರ್ಥಿಲಿನ ಮಿತ್ತು ದೌರ್ಜನ್ಯ ನಡಪಾಯಿನೇಕ ವಿರೋಧ ತೋಜಾದು ಸಿದ್ದರಾಮಯ್ಯರು ದೂರುದಿತ್ತರು. ನನಗನಿಸ ಸಿದ್ದರಾಮಯ್ಯರೇ ಒಬ್ಬರು ಭಯೋತ್ಪಾದಕ. ಅವ್ರಿಗೆ ಅತಂತ್ರ ಸ್ಥಿತಿ ಬಂದಾಗ ಅವರು ಇವತ್ತು ಕಾಂಗ್ರೆಸ್ ಅಲ್ಲಿ ಅತಂತ್ರ ಸ್ಥಿತಿಯಲ್ಲಿದ್ದಾರೆ. ಇಂಥ ಹೇಳಿಕೆಗಳನ್ನು ಕೊಡ್ತಾರೆ. ತಾಲಿಬಾನ್ ಸಂಸ್ಕೃತಿ ಅವ್ರದ್ದೇ. ಅವರು ಮುಖ್ಯಮಂತ್ರಿ ಆಗಿರ್ತಕ್ಕಂಥ ಸಂದರ್ಭದ ಅತಿ ಹೆಚ್ಚು ಹತ್ಯೆಗಳು ನಡೆದದ್ದು ಈ ರಾಜ್ಯದಲ್ಲಿ ಸಿದ್ದರಾಮಯ್ಯದಾಗ. ದಕ್ಷಿಣ ಕನ್ನಡ ಒಂದೇ ಜಿಲ್ಲೆಯಲ್ಲಿ ನೀವು ಲೆಕ್ಕ ತಗೊಳ್ಳಿ, ಆಗ ಎಷ್ಟು ಜನ ದೀಪಕ್ ರಾವ್, ಶರತ್ ಮಡಿವಾಳ, ಪ್ರಶಾಂತ್ ಪೂಜಾರಿ, ನೀವು ಕುಟ್ಟಪ್ಪ ಮಡಿಕೇರಿ, ಹೀಗೆ ಒಂದು 24 ಜನ ಹಿಂದೂ ಕಾರ್ಯಕರ್ತರ ಹತ್ಯೆಗಳಾಗಿತ್ತು. ಆಗ ದಾರಿಯಲ್ಲಿ ನಿಮ್ಗೆ ಗೊತ್ತಿರ್ಬೋದು, ATMನ ಒಳಗೆ ಹೋದ ಹೆಂಗಸಿಗೆ ಹೊಡೆದಿರ್ತಕ್ಕಂಥ ಘಟನೆಗಳು, ಸುಳ್ಯದಲ್ಲಿ ಕಾಲೇಜಿಗೆ ಹೋಗುವ ವಿದ್ಯಾರ್ಥಿನಿ ಮೇಲೆ ಹತ್ಯೆ ಆಗಿರ್ತದೆ. ಇದೆಲ್ಲ ಅವರ ಕಾಲಘಟ್ಟದಲ್ಲಿ ನಡೆದಿರುವಂಥ ಅದೇ ತಾಲಿಬಾನ್ ಸಂಸ್ಕೃತಿ. ಅದಕ್ಕೆ ಹೇಳಿದೆ ಅವರೊಂದು ಭಯೋತ್ಪಾದಕ ಇದ್ದಾಗಿ. ಅವ್ರ ಕಾಲಘಟ್ಟದಲ್ಲಿ ಅತಿ ಹೆಚ್ಚು ಕೊಲೆಗಳು, ಸುಲಿಗೆಗಳು, ಮರಣಗಳು, ನೈತ್ಯ ಗೋಹತ್ಯೆ ನಡೀತಿತ್ತು. ಹಾಗಾಗಿ ಅವರಿಗೆ ಎಲ್ಲಿದೆ ನೈತಿಕತೆ? ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸಮಾಜ ದ್ರೋಹಿ ಶಕ್ತಿಲು ಬೊಕ್ಕ ರೌಡಿಲಿನ ರಾಪಟ ಹೆಚ್ಚಾತರೆಂದು ಪಂಡಿನ ಶಾಸಕರು ಮಾಜಿ ಮಂತ್ರಿ ಯುಟಿ ಖಾದರ್ ಸುರತ್ಕಲ್ಲು ವೈದ್ಯಕೀಯ ವಿದ್ಯಾರ್ಥಿಗಳಿಗೂ ಪೆಟ್ಟು ಪಾಡ್ದಿನ ಸಂಗತಿಗೂ ವಿರೋಧ ತೋಜಾದರು ಆರು ಈ ಬಗೆಟ್ಟು ಸುದ್ದಿ ಕುಟ್ಟಡು ಪಾತಿರ್ದಿರು. ಶಾಸಕರು ಮಾಜಿ ಮಂತ್ರಿ ಯುಟಿ ಖಾದರ್ ಕುಡ್ಲಡು ಸುದ್ದಿ ಕುಟ್ಟುಡು ಪಾತಿರ್ದು
ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸಮಾಜದ್ರೋಹಿ ಶಕ್ತಿಲು ಬೊಕ್ಕ ರೌಡಿಲಿನ ರಾಪಟ ಹೆಚ್ಚಾತನ ಪಂಡಿನ ಆರು ಸುರತ್ಕಲ್ಲಡು ವೈದ್ಯಕೀಯ ವಿದ್ಯಾರ್ಥಿಲೆಗೂ ಪೆಟ್ಟು ಪಾಡ್ದಿನ ಸಂಗತಿಗೂ ವಿರೋಧ ತೋಜಾಯರು ಕಾನೂನುದ ಪೋಡಿಗೆ ದಾಂತೆ ರೌಡಿಲು ರಾಪಟ ತೋಜಾಂದುಲ್ಲೇರು ಆಡಳಿತ ಪಕ್ಷದ ಒತ್ತಡುರ್ದು ಪೊಲೀಸ್ ಇಲಾಖೆ ಸಾಯದಾಂತಿನಂಚ ಆತಂಡು ಸುರತ್ಕಲ್ ಅನೈತಿಕ ಪೊಲೀಸ್ ಗಿರಿ ಕೇಸಡು ರೌಡಿಲು ಪೊಲೀಸರನ್ನ ಎದುರುಡೆ ಹಾಕುವೇರು ಪೊಲೀಸರು ಹಾಕೊಡ್ಚಿಂದ ನಟ್ಟುನ್ನ ವಿಡಿಯೋ ಸುದ್ದಿ ಆವದುಂಡು ಪೊಲೀಸ್ ಇಲಾಖೆದ ಲಾಠಿ ಓಡೆ ಪೋಂಡು ಯುಟಿಕಾದರ್ ಪ್ರಶ್ನೆ ಪಾಡಿಯರು ಪೊಲೀಸರು ಲಾಠಿ ಬುಡುಂಡ ಜನ ಲಾಠಿ ಪತ್ತೊಂದು ತಿರುಗುನ ಸ್ಥಿತಿ ಉಂಡಾಪುಂಡು ಪೊಲೀಸರು ರಾಜಕೀಯ ಬಾಸ್ಲೆನ ಪಾತ್ರಕ್ಕೇನು ನೆತ್ತು ಕಾನೂನುಗೂ ಮರ್ಯಾದೆ ಕೊರಡು ಏರೇರ್ನ ಜೋಕ್ಲೆಗೂ ಸಂಬಂಧ ದಂತಿನಕುಲು ಹಾಕುವೆರು ಅನೈತಿಕ ಪೊಲೀಸ್ ಗಿರಿ ಕೇಸಡು ಪೊಲೀಸರು ವಾ ಕೇಸ್ ಪಾಡ್ದಿರಂದು ಕಾದರ್ ಕೇಂಡೆರು ಆರೋಪಿಲು ಕಾಂಡೆ ಪೋದು ಬಯ್ಯಗೂ ಜಾಮೀನು ಪಿದೈ ಬರ್ಪೇರು ಏರನ ಒತ್ತಡ ಉಂಡು ತಾನು ಮಂತ್ರಿ ಆದಪ್ಪನಗ ಇಂಚಿನೇಕ ಅವಕಾಶ ಕೊಡ್ತಜಿ ಪೊಲೀಸ್ ಇಲಾಖೆಗೂ ಕಾಂಗ್ರೆಸ್ ಪಕ್ಷ ಇಡೀ ಸಹಕಾರ ಕೊರ್ಪುಣೊಂದು ಶಾಸಕರು ಪಂಡಿರು ಸಮಾಜದ ಶಕ್ತಿಗಳು ಮತ್ತು ರೌಡಿಗಳ ಹಟ್ಟಹಾಸದಿಂದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಗೌರವ ಮತ್ತು ಸಂಸ್ಕೃತಿಗೆ ಕಪ್ಪು ಚುಕ್ಕೆ ಉಂಟಾಗುತ್ತದೆ. ಕಾನೂನು ಮತ್ತು ಪೊಲೀಸ್ ಇಲಾಖೆಯ ಭಯವಿಲ್ಲದ ರೀತಿ ಇವತ್ತು ಜಿಲ್ಲೆಯ ವಿವಿಧ ಕಡೆ ಇವತ್ತು ರೌಡಿಗಳು ನಿರ್ಭಯವಾಗಿ ತಮ್ಮ ಹಟ್ಟವಾಸವನ್ನು ತೋರಿಸುತ್ತಿದ್ದಾರೆ. ಆಡಳಿತ ಪಕ್ಷದ ರಾಜ್ಯದ ಒತ್ತಡದಿಂದ ಪೊಲೀಸ್ ಇಲಾಖೆ ನಿಸ್ಸಹಾಯಕರಾಗಿ ಇವತ್ತು ನೋಡ್ತಾ ಇದ್ದಾರೆ. ಪೊಲೀಸ್ ಇಲಾಖೆ ರಾಜ್ಯಕ್ಕೆ ಬಾಸ್ಗಳಿಗೆ ಗೌರವ ಕೊಡೋದಲ್ಲ, ಕಾನೂನನ್ನು ಪಾಲಿಸಬೇಕಂತ ಹೇಳಲಿಕ್ಕೆ ಬಯಸ್ತೇನೆ. ಯಾರು ಈ ರೀತಿ ಸಮಾಜದಲ್ಲಿ ಆ ಒಂದು ಕ್ರೂರವಾಗಿ ಅಮಾನುಷವಾಗಿ ಯಾರ ತಂದೆ ತಾಯಂದಿರ ಮಕ್ಕಳ ಮೇಲೆಯನ್ನು ಹಲ್ಲೆ ಮಾಡುವಂತಹ ಆ ವ್ಯಕ್ತಿಗಳಿಗೆ ಕಠಿಣ ಶಿಕ್ಷೆ ಕೊಡೋದು ಜಿಲ್ಲಾಡಳಿತ ಮತ್ತು ಪೊಲೀಸ್ ಇಲಾಖೆಯ ಜವಾಬ್ದಾರಿ. ಪೊಲೀಸ್ ಇಲಾಖೆ ಮುಂದೆ ಹೊಡಿತಾರೆ, ಪೊಲೀಸ್ ಇಲಾಖೆಯ ಅಂಗಲಾಚುವಂಥ ವಿಡಿಯೋ ಬರ್ತದೆ, ಹೊಡಿಬೇಡಿ ಅಂತೇಳಿ ಅವರು ಮುಂದೆ ಹೊಡಿತಾರೆ. ಜೀಪಲ್ಲಿ ಕೂತ್ಕೊಳಿಸಿದ ನಂತರ ಆ ಜೀಪಿನೊಳಗೆ ಹೋಗಿ ಹೊಡಿಲಿಕ್ಕೆ ಪ್ರಯತ್ನವನ್ನು ಮಾಡ್ತಾರೆ. ಆವಾಗ ಪೊಲೀಸ್ ಇಲಾಖೆ ಲಾಠಿ ಎಲ್ಲಿಗೆ ಹೋಯಿತು? ಪೊಲೀಸ್ ಇಲಾಖೆ ತಮ್ಮ ಲಾಠಿಯನ್ನು ಮೌನವಾಗಿಟ್ಟರೆ ಜನರು ಪ್ರತಿಯೊಬ್ಬರು ಕೂಡ ಕೈಯಲ್ಲಿ ಲಾಠಿ ಇಟ್ಕೊಂಡು ತಿರುಗುವಂಥ ಪರಿಸ್ಥಿತಿ ನಿರ್ಮಾಣ ಆಗುವಂಥದ್ದು. ಕಮಿಷನರೇಟಿಗೆ, ಜಿಲ್ಲಾ ಪೊಲೀಸ್ ವರಿಷ್ಠಾಧಿಕಾರಿ ಮತ್ತು ಇಲಾಖೆಗೆ ಏನೆಲ್ಲ ಸಹಕಾರ ಬೇಕಾ ಕಾಂಗ್ರೆಸ್ ತನ್ನ ಸಂಪೂರ್ಣವಾದ ಸಹಕಾರ ಕೊಡ್ತದೆ. ಆಡಳಿತ ಪಕ್ಷದ ಯಾವುದೇ ರಾಜಕೀಯ ಒತ್ತಡಕ್ಕೆ ಮಣಿಯದೆ ಯಾರೇ ರೌಡಿಗಳಿರಲಿ, ಯಾರೇ ಸಮಾಜದ ಶಕ್ತಿಗಳಿರಲಿ, ಅವರಿಗೆ ತಕ್ಕ ಶಾಸ್ತಿಯನ್ನು ಮಾಡಬೇಕು. ಆ ಮಕ್ಕಳ ತಾಯಿ ಮತ್ತು ತಂದೆಯಂದಿರು ಯಾರಿತ್ತು ನೋವು ಮತ್ತು ಕಣ್ಣೀರು ಹಾಕ್ತಾರೆ, ಆ ನೋವನ್ನು ತಣಿಸಬೇಕಾದ್ರೆ ಅದು ಪೊಲೀಸ್ ಇಲಾಖೆ ಕಠಿಣವಾದ ಕ್ರಮ ಕೈಗೊಂಡಾಗ ಮಾತ್ರ ಸಾಧ್ಯ ಅಂತ ಹೇಳಿ ಬಹುಶಃ ಪೊಲೀಸ್ ಇಲಾಖೆಯವರು ನಾನು ಇವತ್ತು ಹೇಳ್ತಿರ್ತೇನೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಗೃಹ ರಕ್ಷಕ ದಳದ ಬೆದ್ರಾ ಘಟಕದ ಕಟ್ವಣ ಕಟ್ಟರೆ ಅನುದಾನ ಒದಗಾವನ ಬೊಕ್ಕ ಕಟ್ವಣ ಆಪುನಡೆ ಮುಟ್ಟ ತತ್ಕಾಲದ ಕೋಣೆ ಒದಗಾಯರೆ ಶಾಸಕಿ ರುಮನತ್ತ ಕೋಟ್ಯಾನ್ರೆಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಗೃಹ ರಕ್ಷಕ ದಳ ಕಮಾಂಡೆಂಟ್ ಡಾಕ್ಟರ್ ಮುರಳಿ ಮೋಹನ್ ಚುಮ್ತಾರ್ ಭಿನ್ನಾಯಿ ತೊಂದಿರು ತಹಶೀಲ್ದಾರ್ ಆಫೀಸ್ ತಪ್ಪಿರವು ಉಪನ ಸರ್ಕಾರಿ ಕಟ್ವಣಡು ತತ್ಕಾಲದ ಆಫೀಸ್ ಒದಗಾಯರೆ ಶಾಸಕಿಯರು ತಹಶೀಲ್ದಾರರಿಗೂ ಸೂಚನೆ ಕೊಡ್ತಿರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಗೃಹ ರಕ್ಷಕ ದಳದ ಬಿದ್ರಾ ಘಟಕದ ಕಟ್ವಣ ಕಟ್ಟೆರೆ ಅನುದಾನ ಒದಗಾವನ ಬೊಕ್ಕ ಕಟ್ವಣ ಆಪುನಡೆ ಮುಟ್ಟ ತತ್ಕಾಲದ ಕೋಣೆ ಒದಗಾಯರೆ ಗೃಹ ರಕ್ಷಕ ದಳ ಜಿಲ್ಲಾ ಕಮಾಂಡೆಂಟ್ ಡಾಕ್ಟರ್ ಮುರಳಿ ಮೋಹನ ಚೂಮ್ತಾರ್ ಶಾಸಕಿರು ಉಮಾನಾಥ ಕೋಟ್ಯಾನ್ರೆಗೂ ಭಿನ್ನಾಯ್ತೊಂಡಿರು ತಹಶೀಲ್ದಾರ್ ಆಫೀಸ್ ಪಿರೋ ಉಪ್ಪುನ ಸರ್ಕಾರಿ ಕಟ್ವಣಡು ಕೋಣೆ ಒದಗಾಯರೆ ಶಾಸಕಿರು ತಹಶೀಲ್ದಾರ್ರೆಗೂ ಸೂಚನೆ ಕೊರ್ದು ಕಟ್ವಣ ಕಟ್ಟರೆ ಅನುದಾನಗೂ ಪ್ರಯತ್ನ ಮಲ್ಪೆನ್ ಪಂಡಿರು. ಈ ಪೊರ್ತೊಡು ಡಾಕ್ಟರ್ ಮುರಳಿ ಮೋಹನ್ ಚೂಮ್ತಾರ್ ಸುದ್ದಿ ಮಾಧ್ಯಮದ ಕ್ರೀಡಾಪಾತಿರ್ದು ಬೆದ್ರಾ ಘಟಕಡು 43 ಜನ ಗೃಹ ರಕ್ಷಕರು ಉಳ್ಳೇರು. ಅವಿಟ್ಟು 10 ಜನ ಪೊಂಜೋಲು ಮಾರ್ಪಾಡಿ ಗ್ರಾಮಡು 10 ಸೆನ್ಸ್ ಜಾಗೆ ಪಟ್ಟದುಂಡು. ಸ್ವಂತ ಕಟ್ವಣ ಕಟ್ಟರೆ ಅನುದಾನದ ಕೊರತೆ ಉಂಡು. ಕಟ್ವಣ ಕಟ್ಟುನಡೆ ಮುಟ್ಟ ತತ್ಕಾಲದ ಆಫೀಸ್ ವ್ಯವಸ್ಥೆ ಮಲ್ತು ಕೊರಿಯರೇ ಭಿನ್ನಾಯ್ತು ಅಂದು ಚೂಮ್ತಾರ್ ತೆರಿಪಾಯಿರು. ಮೂಡಬಿದ್ರೆಯಲ್ಲಿ ಮತ್ತು ಕಡಬದಲ್ಲಿ ನಮಗೆ ನಮ್ಮದೇ ಆದ ಜಾಗ ಇದೆ. ಒಂದು ಕಟ್ಟೆ ಒಂದು ತಾತ್ಕಾಲಿಕ ಇದು ಆಗ್ಲಿಕ್ಕೆ 1 ವರ್ಷ ಆದ್ರೂ ಟೈಮ್ ಆಗ್ತದೆ. ಈಗ ಸದ್ಯಕ್ಕೆ ಇವರಿಗೆ ಈಗ ಶಾಲೆಯಲ್ಲಿ ಮಾಡ್ತಾ ಇದ್ದಾರೆ ಸರ್, ಅವರಿಗೆ ರೂಮ್ ಸಹ ಇಲ್ಲ. ಇದು ಬಾರಿ ತೊಂದರೆಗಳಾಗ್ತಾ ಇದೆ. ತಾವು ಎಲ್ಲಿ ಹೇಳಿದ್ರು ನಾವು ಒಂದು ಈಗ ಅಡ್ಜಸ್ಟ್ ಮಾಡ್ಕೊತೇವೆ ಸರ್.
ಮತ್ತೆ ನಮಗೊಂದು ನಿಮ್ಮ ನೇತೃತ್ವದಲ್ಲಿ ಒಂದು ಆಗಿ ನೀವೇ ಒಂದು ಉದ್ಘಾಟನೆ ಮಾಡಿದ್ರೆ ಸರ್, ಇದನ್ನ ನಾನು ಅಫಿಷಿಯಲ್ ನಾನು ಬರೆದಿದ್ದೇನೆ, ಎಲ್ಲ ದಾಖಲೆಗಳಿದೆ. ಆರ್ಐ ಆಫೀಸ್ ಹಿಂದ್ಗಡೆ ಕೊಡ್ಬೋದು ಅಂತ ತಾತ್ಕಾಲಿಕ ಮಾಡಿ ಭರವಸೆ ನೀಡಿದ್ದಾರೆ. ಆದಷ್ಟು ಬೇಗ ನಮಗೆ ಸಹಾಯ ಮಾಡ್ತಾರೆ, ತಾತ್ಕಾಲಿಕ ಕೊಠಡಿ ನೀಡ್ತೇವೆ ಅಂತ ಹೇಳಿ ತಕ್ಷಣವೇ ಸ್ಪಂದಿಸಿದ್ದಾರೆ ನಮ್ಮ ಮನವಿಗೆ. ತಹಶೀಲ್ದಾರನ್ನು ಕರೆದು ನಮಗೆ ವ್ಯವಸ್ಥೆ ಮಾಡಲಿಕ್ಕೆ ಹೇಳಿದ್ದಾರೆ. ಆದಷ್ಟು ಬೇಗ ನಮಗೆ ಒಂದು ತಾತ್ಕಾಲಿಕ ಕಚೇರಿ ದೊರಕಲಿದೆ. ಕುಡ್ಲಾ ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ ಇಂಚಿಪ್ಪ ಉಪನ್ಯಾಸ ಮಾಲಿಕೆಡ್ 5ನೇ ಕಾರ್ಯಕ್ರಮ ನಡಪಾಂಡು. ಎಂಆರ್ಪಿಎಲ್ದ ಒತ್ತು ಜನರಲ್ ಮ್ಯಾನೇಜರ್ ವೀಣಾ ಟಿ ಶೆಟ್ಟಿ ತುಳುವ ಮಣ್ಣದ ಕಮ್ಮೆನದ ವಿಷಯಡು ಉಪನ್ಯಾಸ ಕೊರಿಯರು. ಶಿಕ್ಷಕ ದಿನಾಚರಣೆದ ನೆಂಪುಗಾದು ಶಿಕ್ಷಕರಿಗೂ ಡಾಕ್ಟರ್ ಎಂಕೆ ಮಾಧವ ಗುರ್ಕಾರ್ಮಿಡ್ ಕಬಿಕೂಟಲ ನಡೆತಂಡ. ಕುಡ್ಲಾ ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ ಉಪನ್ಯಾಸ ಮಾಲಿಕೆ ನಡಪ ಹೊಂದಿದ್ದು ಐತ 5ನೇ ಕಾರ್ಯಕ್ರಮ ಇಂಚಿಪ್ಪ ನಡೆತಂಡು. ಎಂಆರ್ಪಿಎಲ್ದ ಒತ್ತು ಜನರಲ್ ಮ್ಯಾನೇಜರ್ ವೀಣಾ ಟಿ ಶೆಟ್ಟಿ ತುಳುವ ಮಣ್ಣದ ಕಮ್ಮೆನ ವಿಷಯಡು ತುಳು ಉಪನ್ಯಾಸ ಕೊರಿಯರು. ಕೃಷಿ ಪ್ರಧಾನ ತುಳುನಾಡಿಡು ಪರ್ಬ ಪಂಡ ಪ್ರಕೃತಿ ಪೂಜೆ ತುಳುವೆರು ಪ್ರಕೃತಿ ಆರಾಧನೆ ಮಲ್ಪುನಕ್ಲು ಪೊಣ್ಣನು ಆರಾಧನೆ ಸ್ವರೂಪಡು ತೂತೆರು. ಅವಿಭಕ್ತ ಕುಟುಂಬ ಕ್ರಮ ಇತ್ತದು ಜಾತ್ರೆ ಆಟ ಕೋಲ ಕಂಬಳ ಆಯನಲು ಸಂಭ್ರಮದ ಕೊಂಡಿಲಾದುಂಡು. ತುಳುವೆರೆಗೂ ಲೋಕೊಡು ಮಲ್ಲ ಮರ್ಯಾದೆ ಉಂಡೊಂದು ವೀಣಾ ಟಿ ಶೆಟ್ಟಿ ಪಂಡೆರು. ಉದ್ಯಮಿ ಗುರುಪ್ರಸಾದ್ ಕಡಂಬಾರ್ ಪಾತಿರ್ದು 2,000 ವರ್ಷುಡ್ಲ ಪಿರಾಕದ ತುಳು ಭಾಷೆಗ್ ಸ್ವಂತ ಲಿಪಿ ಉಪ್ಪುನವು ಪೇರ್ಮೆ ಭಾಷೆನು ಮಿತ್ತುದೆರ್ಪೆರೆ ನನಲಾತ ಕಾರ್ಯಕ್ರಮಲು ನಡಪೊಡುಂದು ಆರ್ಪಂಡೆರು. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ಕುಡ್ಲಾ ವಿಶ್ವವಿದ್ಯಾನಿಲಯ ತುಳು ಸ್ನಾತಕೋತ್ತರ ವಿಭಾಗದ ಸಂಯೋಜಕರು ಡಾಕ್ಟರ್ ಎಂಕೆ ಕಬಿಕೊಟ್ಟದ ಗುರ್ಕಾರ್ಮೆ ವಹಿಸದು ಪಾತಿರ್ದು ಶಿಕ್ಷಕಿರ್ನ ಬೇಲೆ ಪವಿತ್ರವಾಯಿನ ಕೆಲಸ. ಶಿಕ್ಷಕಿರ್ನ ದಿನಾಚರಣೆ ನೆಂಪುಗಾದು ಕಲ್ಪಾವನಕ್ಲೆಗಾದೆ ಚುಟುಕು ಸಾಹಿತ್ಯ ಪರಿಷತ್ ಕಲಿಸುವ ಮನಸ್ಸಿನ ಕವಿತೆ ಪುದರ್ಡ್ ಕಬಿಕೂಟ ದೀನವು ಪುಗರ್ನ ವಿಷಯ ಅಂತ ಪಂಡೆರು. ಚುಟುಕು ಸಾಹಿತ್ಯ ಪರಿಷತ್ತದ ದಕ್ಷಿಣ ಕನ್ನಡ ಜಿಲ್ಲಾ ಗುರ್ಕಾರ್ಯರು ಹರೀಶ್ ಸುಲಾಯ ಒಡ್ಡಂಬೆಟ್ಟು, ಕುಡ್ಲಾ ತಾಲೂಕು ಗುರ್ಕಾರ್ಯರು ಕಾವಿ ಕೃಷ್ಣದಾಸ್ ಪಾಲ್ದೆತೊಂಡೆರು. ಚಿತ್ರಶ್ರೀ ಕೆಎಸ್, ಪ್ರಶಾಂತಿ ಶೆಟ್ಟಿ ಇರುವೈಲ್, ಉಷಾ ಎಂ ನಾಗರಾಜ್ ಖಾರ್ವಿ, ಲಕ್ಷ್ಮೀ ವಿ ಭಟ್, ತುಳಸಿ ಕೈರಂಗಳ, ಸುಮಾ ಭಾರ್ಕೂರು, ಸುರೇಶ್ ರಾವ್ ವತ್ತೂರು, ಸುಶೀಲಾ ಕೆ ಪದ್ಯಾಣ, ನಳಿನಾಕ್ಷಿ ಉದಯ್ ರಾಜ್ ಬೆಂಗಳೂರು, ಹಮೀದಾ ಬೇಗಂ ದೇಸಾಯಿ ಬೆಳಗಾವಿ ಇಂಚ ಶಿಕ್ಷಕಿಯರು ಉಪನ್ಯಾಸಕಿಯರು ಕಬಿಕುಲಾದ ಕಬಿಕೂಟಡು ಪಾಲ್ದೆತೊಂಡೆರು. ವಿಘ್ನೇಶ್ ಬೀಡೆ, ಆಕೃತಿ ಐಎಸ್, ಪರಿಷತ್ ಕಾರ್ಯಂತಿರು ವಿಜಯಲಕ್ಷ್ಮಿ ಕಟೀಲ್ ಒಟ್ಟಿಗಿದ್ದರು. ಬಿಜೆಪಿ ರಾಜ್ಯ ಗುರ್ಕಾರ್ಯರು ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ರೆಗೂ ನಿಘಂಟದ ನಿರ್ಧಾರ ಪನ್ಪುನ ವೇಜೆ ಸುರುಕು ಎತ್ತಿನಹೊಳೆ ಯೋಜನೆ ಬಗೆಟ್ಟು ಅರೆನ ಸ್ಪಷ್ಟ ನಿರ್ಧಾರ ಎಂಚಿನಾಂದು ತೆರಿಪಾವುಡುಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರು ರಾಜ್ಯ ವಿಧಾನ ಪರಿಷತ್ ಸದಸ್ಯರು ಹರೀಶ್ ಕುಮಾರ್ ಪಂತೆರು 6 ಬುಧವಾರ ಕುಡ್ಲಡು ಸುದ್ದಿಕೂಟಡು ಪಾತಿರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರು ಅಂಚನೆ ರಾಜ್ಯ ವಿಧಾನ ಪರಿಷತ್ ಸದಸ್ಯರು ಹರೀಶ್ ಕುಮಾರ್ ಬುಧವಾರ ಕುಡ್ಲಡು ಸುದ್ದಿಕೂಟಡು ಪಾತಿರ್ದು ಬಿಜೆಪಿ ರಾಜ್ಯ ಗುರಿಕಾರೆ ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ರೆಗೂ ನಿಘಂಟದ ನಿರ್ಧಾರ ಪನ್ಪುನವೇ ಹೆಜ್ಜೆ ಎತ್ತಿನಹೊಳೆ ಯೋಜನೆ ಬಗೆಟ್ಟು ಅರಿನ ಅಭಿಪ್ರಾಯ ದಾನೆಂದು ಸರಿಯಾದ ತೆರಿಪಾವುಡು. ಎಂಕ್ಲನ ಸರ್ಕಾರ ಈ ಯೋಜನೆ ಮಲ್ಪನಗ ಜಿಲ್ಲೆದ ಜನಕ್ಲಿನ ಬಿಜೆಪಿ ವಿರೋಧ ಮಲ್ಪಾದನ ಆಂಡ 6 ಕೋಲಾರಗು ಪೋನಗ ಎತ್ತಿನಹೊಳೆ ಯೋಜನೆಗೂ ಬೆರಿಸಾಯ ಕೊರ್ಪೆರು ಅರೆನ ಅಭಿಪ್ರಾಯ ಬದಲಾಪಣುಂದು 6 ದೂರಿಯರು. ಸುರತ್ಕಲ್ಲಡು ನಡತಿನಲ ಒಂಜಿ ಭಯೋತ್ಪಾದನೆ ಅತ್ತ ಸಿದ್ದರಾಮಯ್ಯರಿಗೂ ಮೇರು ವಾದಿಟ್ಟಿಡು ಭಯೋತ್ಪಾದಕೆಂದು ಪನ್ಪೆರು. ಸಿದ್ದರಾಮಯ್ಯರು ಸೀದಾ ಪಾತಿರುವೆರು. ಜಿಲ್ಲೆಡು ತಾಲಿಬಾನ್ ಆಡಳಿತ ಉಂಡಾಂದಾರು ಪ್ರಶ್ನೆ ಪಾಡ್ದೆರು. ತಾಯ್ಪಂಡ ಅಂಚಿನ ಸಂಗತಿ ಸುರತ್ಕಲ್ಲಡು ನಡತುದುಂಡು. ಸಿದ್ದರಾಮಯ್ಯರನು ಭಯೋತ್ಪಾದಕೆಂದು ಪನ್ಪುನ ನಳಿನ್ ಕುಮಾರ್ನ ಮಟ್ಟ ಓ ಪನ್ಪನೇನು ಜನಕಲು ಸುರುಕು ತೆರೆಯ ನೋಡುಂದು ಹರೀಶ್ ಕುಮಾರ್ ಪಂಡೆರು. ನಾನು ಅವರಿಗೆ ಒಂದು ಪ್ರಶ್ನೆ ಕೇಳ್ತೇನೆ, ಎತ್ತಿನಹೊಳೆಯ ಬಗ್ಗೆ ನಿಮ್ಮ ನಿಲುವನ್ನು ಸ್ಪಷ್ಟಪಡಿಸಿ. ಎತ್ತಿನಹೊಳೆ ನಮ್ಮ ಸರ್ಕಾರ ಮಾಡುವಾಗ ಇಲ್ಲಿ ಇಡೀ ಜಿಲ್ಲೆಯ ನಮ್ಮ ಜನರನ್ನು ಎತ್ತಿಕಟ್ಟಿ ಎತ್ತಿನಹೊಳೆಗೆ ವಿರೋಧ ಮಾಡಿದಂತ ವ್ಯಕ್ತಿ ಇವತ್ತು ಕೋಲಾರದಲ್ಲಿ ಹೋದ್ರೆ ಎತ್ತಿನಹೊಳೆಗೆ ಸಪೋರ್ಟು, ಮಂಗಳೂರಲ್ಲಿ ಬಂದ್ರೆ ಎತ್ತಿನಹೊಳೆಗೆ ವಿರೋಧ. ದ್ವಂದ್ವ ನಿಲುವು ಯಾಕೆ ನಿಮ್ಮಲ್ಲಿ? ಸಿದ್ದರಾಮಯ್ಯ ನಿಮ್ಗೆ ಯಾವ ಆಂಗಲ್ ಅಲ್ಲಿ ಭಯೋತ್ಪಾದಕ ಅಂತ ಕಾಣ್ತಾರೆ? ಇದು ಭಯೋತ್ಪಾದಕತೆ. ಏನು ಮೊನ್ನೆ ವಿದ್ಯಾರ್ಥಿಗಳಿಗೆ ಹೊಡೆದಾಡಿದ್ರಲ್ಲ ಬಜರಂಗ ದಳದವರು, ಅದು ಭಯೋತ್ಪಾದನೆ. ಸಿದ್ದರಾಮಯ್ಯ ನೇರವಾಗಿ ಮಾತನಾಡ್ತಾರೆ. ಅವರನ್ನು ಭಯೋತ್ಪಾದಕ ಅಂತ ಅವ್ರು ಕರಿಬೇಕಾದ್ರೆ ನಳಿನ್ ಕುಮಾರ್ ಕಟೀಲ್ರ ಮಟ್ಟ ಯಾವುದು ಅಂತ ಹೇಳಿ ನೀವೆಲ್ಲ ಅರ್ಥ ಮಾಡ್ಕೊಳ್ತೀರಿ ಅಷ್ಟೇ.
ಭಾರತೀಯ ಕೃಷಿ ಸಂಶೋಧನಾ ಪರಿಷತ್ ಐಸಿಎಆರ್ದ ನಿಲೆಟ್ ಕಾರ್ಯಮಲ್ತೊಂದುಪ್ಪುನ ಪುತ್ತೂರ್ದ ರಾಷ್ಟ್ರೀಯ ಗೇರು ಸಂಶೋಧನಾಲಯಡು ಹೊಸ ಬಿದೆತ್ತ ಗೋಂಕದ ಬೀಜ ನಾಡಪತ್ತದ ಈ ಬಚ್ಚೆ ಬೀಜಗೂ ನೇತ್ರ ಜಂಬೋ ಒಂಜಿ ಪನ್ಪುನ ಪುದರ್ ಕೊಡ್ತೇರು ಮಾತ ಬೀಜ 8 ಗ್ರಾಂ ವಜನ್ ಇತ್ತಂಡ ಒಂದು 13 ಗ್ರಾಂ ಉಪ್ಪುಂಡು. ಭಾರತೀಯ ಕೃಷಿ ಸಂಶೋಧನಾ ಪರಿಷತ್ ಐಸಿಎಆರ್ದ ನಿಲಿಟ್ ಕಾರ್ಯಮಲ್ತೊಂದಿಪ್ಪುನ ಪುತ್ತೂರ್ದ ರಾಷ್ಟ್ರೀಯ ಗೇರು ಸಂಶೋಧನಾ ನಿರ್ದೇಶನಾಲಯಡು ಹೊಸ ಬಿದೆತ್ತ ಬೀಜ ನಾಡಪತ್ತದ ಮಲ್ಲ ವಜಂದ ಬೀಜ ಉಪ್ಪುನ ಈ ಬಿದೆಕ್ ನೇತ್ರ ಜಂಬೋ ಒಂಜಿ ಪನ್ಪುನ ಪುದರ್ ಕೊಡ್ತೇರು. ಈ ವಿಶೇಷ ಬೀಜೋಡ್ದು ನನಮಿತ್ತು ಎಡ್ಡೆ ಬುಳೆ ಮಲ್ತದ ಎಡ್ಡೆ ಆದಾಯ ಪಡೆಯಲಿ. ಸಾಮಾನ್ಯವಾದ ಬೀಜ 8 ಗ್ರಾಂ ಮುಟ್ಟ ತೂಕ ಉಪ್ಪುಂಡು ಅಂಡ ನೇತ್ರ ಜಂಬೋ ಒಂಜಿ ಬೀಜ 13 ಗ್ರಾಂ ಮುಟ್ಟ ತೂಕ ಉಂಡು. ದೆತ್ತ ಸಂಶೋಧನೆ 2020 ಶುರುವಾತಂಡು. 2021 ಪ್ರಯೋಗ ಮಲ್ತದ ಗೆಲ್ಮೆ ಪಡೆತಂಡು. ಬೀಜದ ವಜನ್ ಹೆಚ್ಚಾಂಡ ಗೋಂಕ್ ಬುಲೆಗಾರರು ಲಾಭ ಹೆಚ್ಚಾಂದ್ ಡಿಸಿಆರ್ ಈ ಬಿದೆನು ಬುಳಿಚಿಲು ಮಲ್ತದಂಡ. ಕೇಂದ್ರದ ತೋಟಗಾರಿಕಾ ವಿಭಾಗದ ಪ್ರಧಾನ ವಿಜ್ಞಾನಿ ಡಾಕ್ಟರ್ ದಿನಕರ ಅಡಿಗೇರು ಈ ಬಗೆಟ್ಟು ಪಾತಿರ್ದು ಮಾಹಿತಿ ಕೊಡ್ತಿರೋ. ಈ ವರ್ಷ ನಾವು 10 ವರ್ಷದ ಇಳುವರಿ ಎಲ್ಲವನ್ನು ನೋಡಿಕೊಂಡು ಸುಮಾರು ಇದು 2 ಟನ್ಗಳವರೆಗೆ ಇಳುವರಿ ಕೊಡುವಂಥ ಸಾಮರ್ಥ್ಯ ಇದೆ ಅನ್ನೋದನ್ನು ನಾವು ಕಂಡು ಹಿಡಿದ್ವಿ. ಹಾಗೆ ಇದರ ಬೀಜದ ಗುಣಮಟ್ಟ ಕೂಡ ತುಂಬ ಅತ್ಯುತ್ತಮವಾದ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕಿಂತ ಜಾಸ್ತಿ ಮಟ್ಟದಲ್ಲಿದೆ. ಹಾಗಾಗಿ ಇದನ್ನು ನಾವು ಬಿಡುಗಡೆ ಮಾಡಿದ್ದೇವೆ. ಈ ತಳಿಯ ವೈಶಿಷ್ಟ್ಯ ಏನಂದರೆ, ನೀವು ಈ ಬೀಜ ಹೆಕ್ಕಲಿಕ್ಕೆ ಸುಮಾರು 40% ಮಜೂರಿ ಖರ್ಚಾಗ್ತದೆ ಗೇರು ಬೆಳೆಗಾರರಿಗೆ. ಆದರೆ ಈ ತಳಿಯನ್ನು ಬೆಳೆಯೋದ್ರಿಂದ ನೀವು 1 kgಗೆ 160 ಬೀಜವನ್ನು ಹೆಕ್ಕುವ ಬದಲಾಗಿ ಬರೀ ಒಂದು 80 ಬೀಜ ಹೆಕ್ಕಿದರೆ ಸಾಕು, 1 kg ಆಗ್ತದೆ. ಅಲ್ಲಿಗೆ ನಿಮಗೆ ಹತ್ರ ಒಂದು 50% ಲೇಬರ್ನಲ್ಲಿ ಉಳಿತಾಯ ಆಗ್ತದೆ. ಇನ್ನೊಂದು, ನೀವು ಫ್ಯಾಕ್ಟ್ರಿಗೆ ಕೊಡುವಾಗ ಬೀಜದ ಗಾತ್ರ ದೊಡ್ಡದಾಗಿದ್ದರೆ ಅವರು ಒಂದು 10 ರೂಪಾಯಿ ಎಷ್ಟು ಎಕ್ಸ್ಟ್ರಾ ಕೊಡ್ತಾರೆ, ಕೆಲವರು 15 ರೂಪಾಯಿವರೆಗೂ ಕೊಡ್ತಾರೆ. ಹಾಗಾಗಿ ನಿಮಗೆ 1 ಟನ್ ಇಳುವರಿ ಒಬ್ಬ ರೈತನಿಗೆ ಸಿಕ್ತು ಅಂತಾದರೆ 1 ಟನ್ನಿಗೆ ನಿಮ್ಮ ಲೇಬರಲ್ಲಿ ಒಂದು 16,000 ಮತ್ತು ಈ ಹೆಚ್ಚಿನ ಬೆಲೆ ಏನು ಕೊಡ್ತಾರಲ್ಲ ಬೀಜಕ್ಕೆ, ಅದರಲ್ಲಿ 10,000 ಸೇರಿಸಿ ಒಂದು 26,000ವರೆಗೆ ಹೆಚ್ಚಿನ ಬೆನಿಫಿಟನ್ನು ರೈತರು ಇದರಲ್ಲಿ ಪಡಿಬೋದು. ಈ ಬಿದೆತ್ತದ ಇಟ್ಟು ಸೊನ್ಪಿಡ್ಲ ಹೆಚ್ಚ ಶೇಕಡ ಬೀಜ ಒಂಜೆ ಸಮ ಮಲ್ಲೆ ಉಪ್ಪುಂಡು. ಮಾತಾ ಬೀಜದ ದಿನ 13 ಗ್ರಾಂ ಉಪ್ಪುಂಡು. 100 ಕಿಲ ಬೀಜೋಡ್ದು 29-30 ಕಿಲ ತಿರ್ಲು ತಿಕ್ಕೊಂಡು. ಅಂತಾರಾಷ್ಟ್ರೀಯ ಮಟ್ಟೋಡು ಇತ್ತೆದ ರಫ್ತು ಗುಣ ಮಟ್ಟುಡ್ಲ ಹೆಚ್ಚಿನ ಗ್ರೇಡ್ ಈ ತಿರ್ಲುಗುಂಡು. ಹೆಕ್ಟೇರ್ಗ್ 2 ಟನ್ ಬುಲ್ಲೆ ದಿಪ್ಪುಲಿ. ಗೋಂಕು ಕೆಂಪು ಬಣ್ಣದವು ಆದಿತ್ತದು 105 ಗ್ರಾಂ ಮುಟ್ಟ ತೂಕ ಉಪ್ಪುಂಡು. 1 ಹೆಕ್ಟೇರ್ ಜಾಗೆಡ್ 200 ದೈ ನಡುಲಿ. ಒಂಜಿ ದೈಡ್ 10 ಕಿಲ ತಂಚ 2 ಟನ್ ಬುಳೆ ಬರ್ಪುಂಡು. ನೀರು ಮೈಪಂದಿಲ ಸಾಂಕೊಲಿ. ಬೀಜ ಪಿಜ್ಜಿನಗ 1 ಟನ್ ಬುಳೆಕ್ 14,000 ರೂಪಾಯಿ ದಿನ ಮಜೂರಿ ಖರ್ಚು ಬರೆಯುಂಡು. 1 ಟನ್ ಮಲ್ಲ ಬಚ್ಚೆ ಬೀಜಗೂ 10,000 ರೂಪಾಯಿಡ್ಲ ಹೆಚ್ಚ ತಿಕ್ಕೊಂಡು. ಭಾಸ್ಕರ ಇತ್ತದ BRI ಮೂಜಿ ಉಳ್ಳಾಲ ಮೂಜಿ ಇಂಚಿನ ಬೀಜದ ಬಿದೆ ಸಾಧಾರಣ ವಜನದವು. ಇತ್ತೆ ಈ ಬಚ್ಚೆ ಬೀಜ ನೇತ್ರ ಜಂಬೋ ಒಂಜಿ ಬಿದೆಕ್ ಸಂಶೋಧನಾಲಯ ಬಿದೆ ಹಕ್ಕದ ರಕ್ಷಣೆ ಪಡೆಪುನ ಹಂತೊಡುಂಡು. ವಿಶ್ವ ಪ್ರವಾಸೋದ್ಯಮ ದಿನಾಚರಣೆ ಲೆಕ್ಕೊಡು ಧವಲತ್ರಯ ಜೈನ ಕಾಶಿ ಟ್ರಸ್ಟ್ ಬೊಕ್ಕ ಬೆದ್ರದ ಜೈನ ಮಠದ ನಿಲಿಟ್ ಸೋಮವಾರ ಬೆದ್ರದ ಸಾರಕಂಬದ ಬಸದಿ ಅಂಗನೋಡು ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನೋಡ್ದು ಸಾಂಸ್ಕೃತಿಕ ವೈಭವ ಕಾರ್ಯಕ್ರಮ ನಡೆತನ. ಕುಡ್ಲದ ಮಕ್ಕಿಮನೆ ಕಲಾ ವೃಂದದಕುಲು ಆನ್ಲೈನ್ ತರಾವರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿನು ನಡಪಾದ್ ಕೊಡ್ದಿತ್ತೆರ. ವಿಶ್ವ ಪ್ರವಾಸೋದ್ಯಮ ದಿನಾಚರಣೆದ ಲೆಕ್ಕೊಡು ಬೆದ್ರದ ಸಾರಕಂಬದ ಬಸದಿದ ಅಂಗನೋಡು ಡಾಕ್ಟರ್ ಮೋಹನಾಳ್ವೇರ್ನ ದುಂಬಾಳ್ತೆದ ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನ ಸಾಂಸ್ಕೃತಿಕ ವೈಭವ ಕಾರ್ಯಕ್ರಮನು ಸೋಮವಾರ ನಡಪಾದ ಕೊರುಂಡು. ಧವ ಲತ್ರಯ ಜೈನ ಕಾಶಿ ಟ್ರಸ್ಟ್ ಬೊಕ್ಕ ಶ್ರೀ ಜೈನ ಮಠ ಮೂಡಬಿದ್ರೆದ ನಿಲಿಟ್ ನಡತಿನ ಕಾರ್ಯಕ್ರಮಗೂ ಜೈನ ಮಠದ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯ ವರಿಯ ಮಹಾಸ್ವಾಮೀಜಿಯರ್ ಇತದು ಮಾರ್ಗದರ್ಶನ ಕೊರಿಯರು. ಸಂಸ್ಕಾರ ಮತ್ತು ಸಂಸ್ಕೃತಿಗಳ ವಿನಿಮಯವನ್ನು ಮಾಡತಕ್ಕಂತ ಒಂದು ಕೇಂದ್ರ ಇದ್ರೆ ಅದು ಜೈನ ಕಾಶಿ ಮೂಡಬಿದ್ರೆ. ಇಲ್ಲಿ ಶಾಂತಿಯನ್ನು ಅರಸ್ಕೊಂಡು ಅದೆಷ್ಟೋ ಸಹಸ್ರ ಜನ ಭೇಟಿಯನ್ನು ಕೊಡ್ತಾರೆ. ನಮ್ಮ ಸಾವಿರಕಂಬದ ಬಸದಿಗೆ ಒಂದು ವರ್ಗ, ಒಂದು ಮತ, ಒಂದು ಭಾಷೆಯ ಜನಗಳಲ್ಲ, 100 ಭಾಷೆಯ, 100 ಮತಗಳ, 100 ಸಂಸ್ಕೃತಿಗಳ, 100 ಶ್ರದ್ಧೆಯನ್ನಿಟ್ಟುಕೊಂಡು
ಸುದೇಶ್ ಜೈನ್ ಮಕ್ಕಿಮನೆ ಕಲಾವೃಂದ ಕುಡ್ಲ ಮೊಕ್ಲಿಡ್ದು ಆನ್ಲೈನ್ ತರಾವರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಮೂಡಿದು ಬತ್ತಂಡು. ಬೇತೆ ಬೇತೆ ವಲಯದ ನಾಯಕಿಯರು ಬಿನ್ನಿರಾದು ಪಾಲ್ದೆ ತೊಂಡಿರೋ. ಮಾತಾ ಕಲಾವಿದರಿಗೂ ಸ್ವಾಮೀಜಿಯರು ಮರ್ಯಾದೆ ಸಂದಾದು ಆಶೀರ್ವಾದ ಮಲ್ತಿರೋ. ಪ್ರಿಯದರ್ಶಿನಿ ಸುದೇಶ್ ಕುಮಾರ್ ಕುಡ್ಲ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರೋ. ಕೆರಾಡಿ ಬೈಂದೂರು ತಾಲೂಕು ಕೇಂದ್ರದ್ದು ದೂರದ ಊರು. ಮಾಜಿ ಮುಖ್ಯಮಂತ್ರಿ ಯಡಿಯೂರಪ್ಪರು ಸಂಸದರಾದ ಪುನಗ ಆದರ್ಶ ಗ್ರಾಮಾಯರೇ ಆಜತದಿತ್ತನು. ಅಂಡಲ ಕೆರಾಡಿದ ಸಮಸ್ಯೆಲೆಗೂ ಮುಕ್ತಿ ತಿಕ್ಕದಜೆ ದುಂಬು ಪಾಕ ಇಲ್ಲಿತ್ತನು. ಅಂಡ ಇತ್ತೆ ಹೊರಿದಿನಿ ಮೂಜೆ ಇಲ್ಲ ಬಾಕಿ ಇಲ್ಲಲಿಗೆ ಇತ್ತೆ ಬಾಗಮಲ ಬೀಗಮಲ ಇತ್ತೆ ಆ ಬಗೆಟೊಂಜು ವರದಿ. ಕೆರಾಡಿ ಪ್ರಕೃತಿ ಪೊರ್ಲಗಂಟದ ಕಣ್ಣು ಮನಸ್ಸು ವೈಪುನ ಊರು. ಒಡಿಪು ಜಿಲ್ಲೆದ ಬೈಂದೂರು ತಾಲೂಕು ಕೇಂದ್ರದ್ದು ಬಾರಿ ದೂರ ಉಂಡು. PS ಯಡಿಯೂರಪ್ಪರು ಸಂಸದರಾದ ಪುನಗ ಆದರ್ಶ ಗ್ರಾಮ ಆದ್ ಈ ಊರನ್ನು ಆಜತದಿತ್ತಂಡು. ಅಜಪುನಗ ನನ್ನ ಈ ಊರದ ಸಮಸ್ಯೆಲೆಗೂ ಮುಕ್ತಿ ತಿಕ್ಕುನುಂದು ಜನಕುಲು ಕನ ಕಟ್ಟದಿತ್ತೇರೋ. ಕೆರಾಡಿ ಗ್ರಾಮದ ಜನಕ್ಲಿನ ಕನ ನಿಜ ಆತಜಿ. ಕೆಲವು ವರ್ಷ ದುಂಬು ಪಾಕ ಇಲ್ಲಿ ಇತ್ತಿನವಳು ಇತ್ತೆ ಜನಮಾನಿ ಉಪ್ಪುನಿ ಮೂಜೆ ಇಲ್ಲಲು ಪಾಕಿ ಮಾತ ಇಲ್ಲಲೆಗ್ಲ ಬಾಗಮಲ ಬೀಗಮಲ ಕಾಡು ಜಾಗೆಗೆ ತಾಗದುಪ್ಪನ ಊರುಗೂ ಗುರಿ ಗುಂಡಿಲಿನ ಮಾರ್ಗುಡೆ ಪೋವಡು. ಊರುಗೂ ಕರೆಂಟ್ ಇಜ್ಜಿ ರಾತ್ರಿ ಬೊಲ್ಪುಗಾದು ಸೋಲಾರ್ ಪಾಡ್ದಿರೋ ನೆಟ್ವರ್ಕ್ ಸಂಪರ್ಕ ಇಜ್ಜಿ. ಈ ಕಷ್ಟ ಬುಡ್ಚಪ್ಪ ಅಂದು ಮೂಜಿ ಇಲ್ಲು ಬುಡ್ದು ಬೊಕ ಮಾತಾ ಪೇಂಟಿಲಿಡು ಇಲ್ಲು ಮಲ್ತೊಂದಿರೋ. ಕಿರಾಡಿಡು ಎಡ್ಡೆ ಕೃಷಿ ಭೂಮಿ ಉಂಡು. ಕರೆಂಟ್ ಇಜ್ಜಂದೆ ಅರೆಗಾಲ ಬಿನ್ನಿ ಸಾಗುಲಿಗೂ ನೀರಿಜ್ಜಿ. ಕೇಶವನಾಥೇಶ್ವರ ಉದ್ಭವಲಿಂಗ ದೇವಸ್ಥಾನ ಉಂಡು. ಸಿನಿಮಾ ನಟಿ ರಿಷಬ್ ಶೆಟ್ಟಿ ಸಿನಿಮಾ ಶೂಟಿಂಗ್ ದುಂಬು ಅರೆನ ಪುಟ್ಟಿನ ಊರದ ಈ ದೇವಸ್ಥಾನಗೂ ಪೋದು ಕೈ ಮುಗಿದು ಪೋಪಿರೋ. ಇಂಚಿಪ್ಪ ರಕ್ಷಿತ್ ಶೆಟ್ಟಿ ಈ ಕ್ಷೇತ್ರಗೂ ಬತ್ತದಿತ್ತಿರೋ. ಈ ದೇವಸ್ಥಾನಗೂ ಸಾರಗಟ್ಲೆ ಜನ ಬಾರಿ ಕಷ್ಟೊಡು ಬರ್ಪಿರೋ. ಪಿರಾಕದ ಈ ದೇವಸ್ಥಾನನು ಎಡ್ಡೆ ಮಲ್ಪಿರ್ಲ ಜನಪ್ರತಿನಿಧಿಲು ಮನಸ್ಸು ಮಲ್ಪುಜಿರೋ. ಗ್ರಾಮಸ್ಥರು ಕೆರಾಡಿ ಗ್ರಾಮದ ಸಮಸ್ಯೆಲಿನ ದುಂಬುದಿದ್ದು ಅಭಿಪ್ರಾಯ ಪಟ್ಟೊಂದಿರೋ. ನಾವಿಲ್ಲಿ 3 ತಲೆಮಾರಿಂದ ಈ ಮೂಡುಗಲ್ಲು ಪ್ರದೇಶದಲ್ಲಿ ವಾಸವಾಗಿದ್ವಿ. 2014 ತನಕ ಇಲ್ಲಿ ತುಂಬ ಮನೆಗಳಿದ್ದು ಯಾವುದೇ ಮೂಲಭೂತ ಸೌಕರ್ಯಗಳಿಲ್ಲದೆ ಇರೋದ್ರಿಂದ ಇಲ್ಲಿ ರಸ್ತೆ ಕರೆಂಟು ಯಾವುದೂ ಇಲ್ಲ. ನಾವು ಯಾವುದೇ ಒಂದು ಮೂಲಭೂತ ಸೌಕರ್ಯ ಇದು ಬಸ್ಸಿಗೆ ಬೇಕಿದ್ರೂ 4 ಕಿಲೋಮೀಟ್ರ್ ಕೆರಾಡಿಗೆ ಹೋಗಬೇಕು. ರಸ್ತೆ ಸಂಪರ್ಕ ಇಲ್ಲದೆ ಇರೋದ್ರಿಂದ ವಿದ್ಯುತ್ತು ಇವು ನಿತ್ಯದ ಬವಣೆ ಕಷ್ಟ ಇರೋದ್ರಿಂದ ಎಲ್ಲ ಇಲ್ಲಿಂದ ಬಿಟ್ಟು ಈಗ 3 ಮನೆಗಳು ಉಳ್ಕೊಂಡಿದೆ. ಇಲ್ಲಿ ಇತಿಹಾಸ ಪ್ರಸಿದ್ಧ ಕೇಶವನಾಥೇಶ್ವರ ಗುಹಾಂತರ ದೇವಾಲಯ ಇದೆ. ಪ್ರತಿ ವರ್ಷ ಎಳ್ಳಮಾವಾಸ್ಯೆ ದಿನ ಇಲ್ಲಿ 4,000 ರಿಂದ 5,000 ಜನ ಸೇರ್ತಾರೆ. ಸಾಮೂಹಿಕ ಅನ್ನದಾನ ಪೂಜೆ ಪುನಸ್ಕಾರ ಇದೆ. ದೇವಸ್ಥಾನವೂ ಭಾಳ ಚೆನ್ನಾಗಿದೆ. ಇಲ್ಲಿಗೆ ಏನಾಗುತ್ತೆ, ಭಕ್ತಾದಿಗಳು ಬರಲಿಕ್ಕೆ ಮೇಲಾಗಿ ರಸ್ತೆ ಇಲ್ಲ. ರಸ್ತೆ ಒಂದು ಈಗ ಏನಾಗುತ್ತೆ, ಅರಣ್ಯ ಇಲಾಖೆಗೆ ಹೋದರೆ 3-6 ಅಡಿ ರಸ್ತೆ ಕೊಡ್ತೀವಿ ಅಂತಾದರೆ ಅದನ್ನಾದರೂ ನಮಗೆ ಸರಿಯಾಗಿ ಮಾಡಿಕೊಡಿ ಅಂತ ನಾವು ಕೇಳ್ಕೊಡ್ತಿದ್ದೀವಿ. ಮಕ್ಕಳಿಗೆ ಶಿಕ್ಷಣ ಇರ್ಬೋದು, ಬೇರೆ ಬೇರೆ ವಿಷಯಕ್ಕಾಗಿ ಇಲ್ಲಿಂದ ವಲಸೆ ಹೋಗಿದ್ರು. ಆದರೂ ಕೆಲವರು ಮಾತ್ರ ಇವಾಗಲೂ ಆ ನಂಟನ್ನು ಇಟ್ಕೊಂಡಿದ್ದಾರೆ. ಇಲ್ಲಿ ನಾವು ಸುಮಾರು ಕೆಲವು ವರ್ಷಗಳಿಂದ ಅಂದರೆ ನಮ್ಮ ಅಜ್ಜಿ ಕಾಲದಿಂದ ಇಲ್ಲಿ ಬೇಡಿಕೆಗಳಿದ್ದು ತದನಂತರ ನಾವು ಸಹ ಕಾರಣಾಂತರದಿಂದ ಉದ್ಯೋಗಕ್ಕಾಗಿ ಹೊರ ಊರಿಗೆ ಹೋಗಬೇಕಾಯಿತು. ಆದರೂ ನಾವು ಇದರ ಮೂಲಭೂತ ಸೌಕರ್ಯ ಬಗ್ಗೆ ಹೋರಾಟ ಮಾಡುತ್ತಲೇ ಬಂದಿದ್ದು. ನಾನಾ ಕಾರಣಗಳಿಂದಾಗಿ ನಮ್ಮೂರು ಒಂದು ವಿದ್ಯುತ್ತಿಂದ ವಂಚಿತವಾಗಿದೆ. ನಮ್ಮ ಕಳಕಳಿ ಇಷ್ಟೇ, ಅಂದರೆ ಈ ದೇವಸ್ಥಾನದ ಅಳಿವು ಉಳಿವು ಮುಂದಿನ ಅಭಿವೃದ್ಧಿಯ ಮೇಲೆ ನಿಂತಿದೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಕಾಡಿಲಾಕೆ ಇತ್ತೆ ಕೆಲವು ಷರ್ತ್ ಪಾಡ್ದು ಮಾರ್ಗ ಸಂಪರ್ಕ ಬೊಕ್ಕ ಕರೆಂಟ್ ಪಾಡರೆ ಅವಕಾಶ ಮಲ್ತು ಕೊಡ್ತುಂಡು. ಆಂಡ ಜನಪ್ರತಿನಿಧಿಲೆಗೂ ಮನಸ್ಸಿಜ್ಜಿ ಮಾತ ಸೌಕರ್ಯ ಮೂಲು ಒದಗಿಂಡ ಊರು ಬುಡ್ದು ಪೋಯಿನಕ್ಕಲು ಪಿರ ಬರುವಿರೆಂದು ಊರು ಇತ್ತಿನಕುಲು ಪನ್ಪಿರೋ. ಒಂಜು ಕಾಲುಡು ಪಾಕ ಜನಮಾನಿ ಇತ್ತಿನ ಊರು ಇತ್ತೆ ಏರೆಗ್ಲ ಬುಡ್ಚಿ. ಆದರ್ಶ ಗ್ರಾಮ ಅಂದ್ ಅಜತದು ಮುಳಿಚಿಲು ಆವಂದಿನವು ಬೇಜಾರದ ಸಂಗತಿ. ನಾನಾಂಡಲಾಧಿಕಾರಿಲು ಮಂತ್ರಿ ಮಾಗದಿರು ಕೆರಾಡಿ ಗ್ರಾಮದಂಚಿ ತುರ್ತು ಗಮನ ಕೊರಡಾತಂಡು. ಅವು ಅಕ್ಲೆನ ಕರ್ತವ್ಯಲ ಅಂದು. ತುಳುನಾಡ ರಕ್ಷಣಾ ವೇದಿಕೆ ವಾಮದ ಪದವು ಘಟಕದ ನಿಲಿಟ್ಟು ಅಕ್ಟೋಬರ್ 3 ವಾಮದ ಪದವದ ಗಣೇಶ ಮಂದಿರಡು ಸಾಧಕರಿಗೆ ತಮ್ಮನ ಕೋವಿಡ್ ನಿಯಂತ್ರಣ ಪುಣೆಯಿನ ಆಶಾ ಕಾರ್ಯಕರ್ತರಿಗೂ ಮರ್ಯಾದೆ ಮೆಚ್ಚುಗೆ ಆನ್ಲೈನ್ ಪಂತಡು ಅಜತಿನ 10 ಜನಕ್ಕೂ ತುಳುನಾಡ ಸಾಂಸ್ಕೃತಿಕ ಪಂತ ಆನ್ಲೈನ್ ಪಂತಡು ಗಿಂದಿನಕ್ಲೆಗೂ ಇನಾಮ್ ಕೊರ್ಪನ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿರೋ. ತುಳುನಾಡ ಲೇಸ್ ಐತಾರ ಕಾಂಡೆ ಒರ್ಮರೇಕ್ ಯೋಗೀಶ್ ಕಲಸಡ್ಕ ಗುರ್ಕಾರ್ಮಿಡು ಉದಿಪನ ಆಪಣುಂದು ವೇದಿಕೆದ ಪ್ರಕಟಣೆ ತೆರಿಪಾದಿರೋ. ಇತ್ತೆ ಕುಡೋರೈನಿತ ಮಲ್ಲ ಸುದ್ದಿಲು.
ಒಡಿಪು ಶೀರೂರು ಮಠಕ್ಕೂ ಪ್ರಾಯಭರ್ತಿ ಆವಂದಿನ ಮಾಣಿ ಪೀಠದ ಅಧಿಪತಿ 80 ವರ್ಷದ ಮಠ ಸಂಪ್ರದಾಯ ನಡುಕು ಕೋರ್ಟ್ ಪೊಗ್ಗುಜಿ ಸಾರ್ವಜನಿಕ ಎಡ್ಡೆಪ್ಪುದ ಅರ್ಜಿನ ದೆತ್ತುಪಾಡ್ನ ಕೋರ್ಟ್. ಸಿದ್ದರಾಮಯ್ಯರೇವರಿ ಮಲ್ಲ ಭಯೋತ್ಪಾದಕ ನಾಂದು ಎಂಕು ತೋಜುಂಡು ನಳಿನ್ ಕುಮಾರ್ ಕಟೀಲ್. ಸಿದ್ದರಾಮಯ್ಯರು ಸೀದಾ ಪಾತೆರುವೆರು ಸುರತ್ಕಲ್ಲು ನಡತಿನವು ಭಯೋತ್ಪಾದನೆ ಅತ್ತ ಹರೀಶ್ ಕುಮಾರ್. ಪದ್ರಾಡ್ 13 ಗ್ರಾಂ ವಜನದ ನೇತ್ರೋ ಜಂಬೂ ಒಂಜಿ ಗೋಂಕದ ಪೊಸಬಿದೆ. ಪುತ್ತೂರು ರಾಷ್ಟ್ರೀಯ ಗೇರು ಸಂಶೋಧನಾಲಯದ ಮಲ್ಲ ಸಾಧನೆ. ಥವಲತ್ರಯ ಚೈನಾ ಕಾಶಿ ಟ್ರಸ್ಟ್ ಬೊಕ್ಕ ಬೆತ್ರದ ಶ್ರೀ ಜೈನ ಮಠದ ನಿಲಿಟ್ಟು ಸಾರಕಂಬದ ಬಸದಿಡು ವಿಶ್ವ ಪ್ರವಾಸೋದ್ಯಮ ದಿನಾಚರಣೆ. ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನ ಬೊಕ್ಕ ಕುಡ್ಲದ ಮಕ್ಕಿ ಮನೆ ಕಲಾವೃಂದದ ಸಾಂಸ್ಕೃತಿಕ ವೈಭವ. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನಾನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.